ಬೋಳ್ಯಾರು ಅಮ್ಮೆಂಬಳ ಮಜ್ಜಿ ಶ್ರೀ ಮಹಾಮಾಯಿ ದೇವಸ್ಥಾನಡ್ 18ನೇ ವರ್ಷದ ಪ್ರತಿಷ್ಠಾ ವರ್ಧಿಂತ್ಯುತ್ಸವದ ಅಂಗವಾದ ನವಚಂಡಿಕಾಯಾಗನು ಅಂಗಾರಕಾಂಡ ನಡಪಾಯಿರು ಕಾಂಡೆ ಮಹಾಗಣಪತಿ ಹೋಮ ಆದ ನವಚಂಡಿಕಾಯಾಗ ಸುರುವಾಂಡು ಮಧ್ಯಾಹ್ನ 16 ಗಂಟೆಗೆ ನವಚಂಡಿಕಾಯಾಗದ ಪೂರ್ಣಾಹುತಿ ನಡೆತಂಡು ಕುರ್ನಾಡದ ರಘುರಾಮ ತಂತ್ರಿಲನ ನೇತೃತ್ವದ ನವಚಂಡಿಕಾಯಾಗದ ವಿಧಿಗಳು ನಡೆತಂಡು ಆಹುತಿ ಮಾತ ಕೊರಿಯ ಕೊರ್ನಾವತೇನ ಮಾತ ಆ ದೇವಿ ಸಂತೋಷುಡು ಸ್ವೀಕಾರ ಮಂತೋಡು ಆ ಸಪ್ತದೇವಿ ಪನ್ಪುನ ಮಂತ್ರೋಡು ಮೂಜಿ ದೇವಿ ಬರ್ಪೇರು ಮಹಾಕಾಳಿ ಪನ್ಪುನ ದೇವಿ ಮಹಾ ಸರಸ್ವತಿ ಪನ್ಪುನ ದೇವಿ ಮಹಾಲಕ್ಷ್ಮಿ ಪನ್ಪುನಂಚಿನ ದೇವಿ ಅವನ ಅಂಚಿನ ದೇವಿಗೆ ಆರದ ಮತ್ತು ನಾಂಡ ನಂಗೆ ಬರ್ಪದಾದೊಂದು ಆಪತ್ತಲು ಗಂಡಾಂತರಲುಂಡ ಅವು ಮಾತ ಪರಿಹಾರ ಆದ ನಮ್ಮ ಇಷ್ಟಾರ್ಥನ ಮಾತ ಅನುಗ್ರಹ ಮತ್ತು ಕೊರ್ಪಳಿಗೆ ದಾಯ ಪಂಡ ಆ ಮಹಾದಾಯಗ ಮಹಾತಾಯಿಗ ಸಾವಿರತ್ತೇನು ಪುದರುಂಡು ಐದು ಒಂಜಿ ಪುದರ ಕೆಂಡ ಜಗನ್ಮಾತ್ರಾಯೇ ನಮೋ ನಾರಾಯಣ ಕೊಂಡಾಟ ಇಡೀ ಜಗತ್ತಿಗೆ ಮಾತ್ರ ಸ್ವರೂಪವಾದಿತ್ತು ನಂಚಿನ ಸಕ್ಷಿಗ ಹೆಂಚ ಜೋಕ್ಲೆಗೆ ಕಷ್ಟ ಬರ್ತಂಡ ಅಪ್ಪಪಾರ್ ಬರ್ಪರ ಅವೇ ರೀತಿಯಾದ ಆರಾಧನೆ ಬರ್ತಂದಾಂಡ ಆಲೆಗೆ ದಮ್ಮಯ ಪಾಡಂದಾಂಡ ನಂಗೆ ಬರ್ಪದಾದ ಒಂಜಿ ಆಪತ್ತುಲುಂಡ ಅವು ಮಾತ ಪರಿಹಾರ ಆದ ಇಷ್ಟಾರ್ಥನ ಮಾತ ಅನುಗ್ರಹ ಮತ್ತು ಕೋರ್ಪೇಗ ಅಂಚ ಇನ್ನಿತ ಶಿವದು ಸಂತೃತಾರ ನೇತೃತ್ವಡು ಗುರುಪದೇಶ ಪ್ರಕಾರ ಆದ ಮಾತ್ರಂಚಿನ ಹೋಮ ಮನುಷ್ಯ ಮಾತ್ರೆ ಅನ್ನಕಲು ಮಾತ್ರಂಚಿನ ಹೋಮಡು ಮಾತ್ರಂಚಿನ ಪಾರಾಯಣಡು ಕೊರ್ನಂಚಿನ ಆಹುತಿಡು ನೀನಂಚಿನ ಸ್ವಸ್ತಿಗೆಡು ಮಾತಿನಂಚಿನ ಅಲಂಕಾರಗಳು ಎಂಚಿನ ಒಂಜಿ ವ್ಯತ್ಯಾಸ ಏರುಪೇರು ಒಂದು ಕೊರತೈತನ್ನಾಡಲ ಅವು ಮಾತ ಕ್ಷಮಾತು ಕೊಡ್ದು ಭಕ್ತಿಡ ಮತ್ತಿನ ಸೇನೆ ಸಂತೋಷಡು ಸ್ವೀಕಾರ ಮತ್ತೊಂದು ಗ್ರಾಮಗೂ ಊರಿಗೂ ರಾಷ್ಟ್ರಗೂ ಬರ್ಪ ದಾದೊಂಜಿ ಆಪತ್ತುಲುಂಡ ಅವು ಮಾತ ಪರಿಹಾರ ಮತ್ತೊಂದು ಭಕ್ತ ಜನೋಕ್ತಿಗೆ ಬೋಡಪರಂಚಿನ ಆಯುಷ್ಯ ಆರೋಗ್ಯ ಅಕಲಕಲ ಇಲ್ಲ ಅಕಲಕಲ ಸಂಸಾರ ಬೋಡಪನ ಸುಖಶಾಂತಿನ ಮಾತದೇವರು ಅನುಗ್ರಹ ಮತ್ತೊಂದು ಮಾತೇರ್ಲ ಮಲ್ಪನಂಚಿನ ಉದ್ಯೋಗಗಳು ವ್ಯವಹಾರ ಕ್ಷೇತ್ರ ಕೃಷಿಟ್ ಯುವಕರು ಮಲ್ಪನಂಚಿನ ವಿದ್ಯಾರ್ಥಿ ನಟ್ಲ ಯಶಸ್ಸು ಮಾತದೇವರು ಅನುಗ್ರಹ ಮತ್ತೊಂದು ನಂಕು ಬೋಡಪನಂಚಿನ ಆಯುಷ್ಯ ಆರೋಗ್ಯ ಸುಖ ಶಾಂತಿ ನೆಮ್ಮದಿ ಬದುಕು ಯೋಗ ಭಾಗ್ಯನ ಅನುಗ್ರಹ ಮತ್ತು ಕೊರ್ಲಾದೇವಿ ಬಂದು ದೇವಿನ ಸನ್ನಿಧಾನ ತರತಕ್ಕಾದ ಕೈ ಮುಗಿದು ಪ್ರಾರ್ಥನೆ ಮತ್ತೊಂದು ನಮೋ ದೇವಿ ಮಹಾದೇವಿ ಶಿವಾಯ ಚಂಡಿಕಾ ದುರ್ಗಾಯ ಮೌನಷ್ಟ ಪ್ರಾರ್ಥನಾ ನುರ್ವ್ಯಾಮಿ ಚಂಡಿಕಾ ದುರ್ಗಾ ಪರಮೇಶ್ವರಮ್ಮನವರ ಚರಣಾನಂದಕ್ಕೆ ಗೋವಿಂದಾನಿ ಗೋವಿಂದ नमस्ते कालवत्याय नमस्ते दक्षिणाग्ने महाव्याय महावीर्य नमो नमः श्रेष्ठ
ಮಧ್ಯಾಹ್ನಡು ಮಹಾಪೂಜೆಯಾದ ಪ್ರಸಾದ ವಿತರಣೆ ಅನ್ನ ಸಂತರ್ಪಣ ನಡೆತಂಡು.
ಪೂಜಾನ ಇಲ್ಲ ನಡಪಣಂದಿನ ಅದು 28 ತಾರೀಕು ದಾನಿ ಶುಕ್ರವಾರದ 8 ಗಂಟೆಗೆ ಸೇರಿದ ಗೋಳ್ಯಾರ ಮಾಡದಗೊಂಡ ಇಲ್ಲದ ಜಗಡು ಶ್ರೀ ಚಾಮುಂಡೇಶ್ವರಿ ಮಂತ್ರಿಗಳಿಗೆ ಇಲ್ಲದ ಕೋಲ ನಡೆಬರಲು ಈ ಕೋರಡು ಮಾತೆಲ್ಲ ಪಾಲು ಪಡೆಯಲು ಬಂದು ಶ್ರೀನಿವಾಸ ಪೂಜಾನ ಪರವಾದ ವಿನಂತಿ ಮಂತ್ರರು. ಯೋಗ ವ್ಯವಹಾರ ಕ್ಷೇತ್ರ ಅವಶ್ಯಕತೆ ಆರೋಗ್ಯ ಸಂಸ್ಕೃತಿ ಸಂಪರ್ಕ ಅನುಜ್ಞಾನ ಮತ್ತು ಸಂಸಾರ ಹೆಚ್ಚಿನ ಸಂಕಲ್ಪ ಮತ್ತು ಅನುಜ್ಞಾನ ಮತ್ತು ಪ್ರತಿಗ್ರಹಚಾರ ನಕ್ಷತ್ರ ನಾರಿಗೆ ದೋಷರು ಪದೂರ ಮಕ್ಕಳ ಉದ್ಯೋಗಗಳ ವ್ಯವಸಾಯ ಕವೀನಾಮ ಕವಷ್ಟವಸ್ತುವಾದೇಷ್ಟರಾಜ್ಯ ಭ್ರಮಣಾಸ್ಪದ ಸಿದ್ಧ ಸಾಧನ ಗಣಪತಿಯ ಮಹಾಮಾಯ ಮಹಾದೇವರಡ ಪ್ರಾರ್ಥನೆ ವರ್ಷ ಪ್ರತಿಯಾಪನಂತಿನ ಪ್ರತಿಷ್ಠೆ ದಿನ ಇನ್ನಿತ ದಿನದ ಸಂಸಾರ ಇಸ್ತರಟು ಮಲ್ತಿನಂಚಿನ ಸೇವೆ ಸಂಘದ ಪರವಾದ 10 ಜನ ಸೇರಿದ ಮಲ್ತಿನಂಚಿನ ಸೇವೆ ಇಸ್ತರಟು ಮಲ್ತಿನಂಚಿನ ಸೇವೆನ ಸಂತೋಷದ ಸ್ವೀಕಾರ ಮಲ್ಪಲೆ ಸಂಘದ 10 ಜನಂಡ ಒಜಪ್ಪೆ ಜೋಕಲ್ಲಕ್ಕೆ ಇರ್ತದೆ ಸಂಘೋಡು ಇಂಚಿಂಚಿನ ಸಂಕಲ್ಪ ಮಲ್ತಿದಾರ ಆ ಸಂಕಲ್ಪನ ಪೂರ ಅನುಗ್ರಹಣ ಮತ್ತು ಕರಡು ಅಂತಿನ ಸಂಘದ ಸರ್ವ ಸದಸ್ಯರಿಗಳ ಬತ್ತಿಂಚಿನ ಗ್ರಹಚಾರ ಬಲ ನಕ್ಷತ್ರನಾರಿಕೆ ದೋಷಲುಪ್ಪ ಇನ್ನು ಪೂರ ಪೇರು ದೂರ ಮಲ್ಪಲೆ ಆಯುಷ್ಯ ಪೂರ್ಣ ಆರೋಗ್ಯನೂ ಕೊರಲೆ ಈ ಸ್ಥರಟ ಬತ್ತದಪ್ಪ ಇಂಚಿಂಚಿನ ಸಂಕಲ್ಪ ಮಾಡ್ತಿದಾರ ಆ ಸಂಕಲ್ಪನ ಪೂರ ಅನುಗ್ರಹಣ ಮತ್ತು ಕೊರಲೆ ನನಾತ್ ಕಾಲ ಇನ್ನ ಸೇವೆನ ಮತ್ತು ಸಂಘನ ಎಡ್ಡೆ ರೀತಿ ನಡಪಾದುಕೊಂಡು ಸಂಘದ ಇಂಚಿನಿಂಚಿನ ಸಂಕಲ್ಪ ಮಲ್ಪೆರ ಆ ಸಂಕಲ್ಪನ ಪೂರ ಅನುಗ್ರಹಣ ಮತ್ತು ಕೊರದು ನನಾತ್ ಮೇಲ್ ಕಾಲಗ್ಲ ಇನ್ನ ಸೇವೆನ ಮಲ್ಪನ ಭಾಗ್ಯ ಅಪ್ಪ ಅನುಗ್ರಹಣ ಮತ್ತು ಕುರುಡು ಪಂಡ ದೇವಿಡ ಪ್ರಾರ್ಥನೆ ಮತ್ತು ಲೆಕ್ಕನ ಸೇವೆ ಸಂತೋಷದ ಸ್ವೀಕಾರ ಮಾಡ್ತಾರೆ ಮತ್ತು ಅನುಗ್ರಹಣ ಮತ್ತು ಮನ ಸಂಕಲ್ಪ ಸಿದ್ಧಿಸ್ತು ದೇವರಡ ಪ್ರಾರ್ಥನೆ ಮಹಾದೇವರ ಪ್ರಾರ್ಥನೆ ಬಂದಲ್ಲಿ ಸಂಕಲ್ಪ ಮಾಡ್ತಿದ್ದೇವಪ್ಪ ಆ ಸಂಕಲ್ಪ ಮಂದಿರ ಅಂಚನೆ ಏನಿತ್ತಾಯಿ ಶುಭ ದಿನ ಈ ಚಂಡಿಕಾಯಾಗದ ಸಂದರ್ಭ ಆ ಸಂಘದ ಸರ್ವ ಸದಸ್ಯರೆಲ್ಲ ಸೇರಿದು ಈ ಸ್ಥಳಟ ಮಲ್ಪನಂಚಿನ ಪ್ರಾರ್ಥನೆ ಆ ಸಂಘದ ದುಂಬತ್ತ ಆಪನಂಚಿನ ಬೇರಲಿಲ್ಲ ಐಕೆ ಊರೆಲ್ಲ ಒಟ್ಟು ಸೇರಿದು ಕೊರ್ಲೋಡ್ ನಡಪಾದ ಕುರುಡು ಪಣದ ಪೇರದ ಪ್ರಾರ್ಥನೆ ಅಪ್ಪ ಎರಡ ಆ ಬಾಲಗಣಪತಿ ದೇವರನ ಅಪ್ಪ ಅರಸು ಕುರಿಯಾಡಿತಾಯಿನ ಅವೈರವನಾಗ ದೇವರನ ಸ್ಥಳ ಸರ್ವ ದೇವರಡ ಗ್ರಾಮ ದೇವರನ ದುಂಬದೇದು ಮಲ್ತಿನಂಚಿನ ಪ್ರಾರ್ಥನೆ ಅಪ್ಪ ಕೊರ್ಪಂಚಿನ ಪ್ರಸಾದ ಸರ್ವ ಸಂಘದ ಸರ್ವ ಸದಸ್ಯರಿಗಳ ಪತ್ತಿಂಚಿನ ಸರ್ವಾದಿ ಗ್ರಹಚಾರ ಪರ ನಕ್ಷತ್ರ ಪರಣಾರಿತಿ ದೋಷರೂಪ ಪೂರ ಪೇರು ದೂರ ಮತ್ತು ಕೊರಡು ಮಂದಿರದ ಬೇಲೆಗೆ ಜೈದೇರು ಆ ಮಂದಿರದ ಬೇಲೆಡು ಇವೇ ಥರದ ಅಡೆತಡೆ ಕುಂದು ಕೊರತೆ ಬರಂದ ಐನ ಪೂರಪ್ಪ ಕೊರ್ಲೋಡ ನಡಪಾದ ಕೊರಡು ಅಂಚನೆ ಸಂಘದ ಇಂಚಿಂಚಿನ ಸಂಕಲ್ಪ ಮಲ್ಪೇರ ಅಪ್ಪ ಆ ಸಂಕಲ್ಪನ ಪೂರ ಅನುಗ್ರಹಣ ಮತ್ತು ಕೊರಡು ಆ ಸಂಘದ ಬೇಲೆ ಆ ಸಂಘದ ಆಪನಂಚಿನ ದೀಪ ಮಂದಿರ ಆಪನಂಚಿನ ಮಂದಿರ ಇವೇ ಥರದ ಲೋಪ ಬರಂದೆ ಕೊರ್ಲೋಡ ನಡಪಾದ ಕೊರದು ಈ ಸ್ಥಳಟು ಮಲ್ತಿನಂಚಿನ ಪ್ರಾರ್ಥನೆ ಕೊರ್ಪಂಚಿನ ಪ್ರಸಾದ ಸಂಘದ 10 ಜನಂಡ ಒಂಜಪ್ಪೆ ಜೋಕುಲ್ಲಕ್ಕೆ ಇರ್ತದೆ ಆ ಸಂಘದ ಇಂಚಿನ ಎಡ್ಡೆ ಬೇಲಿನ ಸಂಕಲ್ಪ ಮಲ್ಪೇರ ಆ ಸಂಕಲ್ಪನ ಪೂರ ಅನುಗ್ರಹಣ ಮತ್ತು 10 ಜನರು ಒಟ್ಟು ಮಲ್ತದೆ ಆ ಮಲ್ಪನಂಚಿನ ಕಾರ್ಯೋಗ ಇವೇ ಥರದ ಕುಂದು ಕೊರತೆ ಬರಂದೆ ಆ ಪಂಚಿನ ಬೇಲೆಡೆ ಅಪ್ಪ ಕೊರ್ಲೋಡ ನಡಪಾದ ಕೊರಿಯಾರಿಗೆ ನನಾತು ಕಾಲಪ್ಪೆ ಇನ್ನ ಸೇವೆನ ಮಲ್ಪನಂಚಿನ ಭಾಗ್ಯಲ್ಲ ದೇವನಿಗೆ ಅನುಗ್ರಹಣ ಮತ್ತು ಕೊರಿಯಾರಿಗೆ ಪನಪವನಂಚಿನ ಪುನೀಕೆ ಅಪ್ಪ ಇರೆಂಡ ಸ್ಥಳ ಸರ್ವ ದೇವರೆಂಡ ಗ್ರಾಮ ದೇವರೆಲ್ಲ ದುಂಬದಿದ್ದು ಕೊನ್ನ ಪ್ರಸಾದಗು ನಿಮ್ಮುಟ್ಟ ಪುಟ್ಟು ಮಲ್ತಿದ್ದಾರಪ್ಪ ನನ್ನ ದುಂಬಾಗಲ ಪುಟ್ಟು ಮಲ್ ಬಂದಿಲೆಕ್ಕ ಪಂಡಿ ಪಾತ್ರೆಗೂ ಲೋಪ ಬರಂದಿಲೆಕ್ಕ ನೆನತಿನಂಚಿನ ಕಾರ್ಯನ ಪೂರಪ್ಪ ಅನುಗ್ರಹಣ ಮತ್ತು ಕೊರೆದು ಕೊರ್ನ ಪ್ರಸಾದ ಸ್ಥಳ ಸರ್ವ ದೇವರೆಡ ದುಂಬದಿದ್ದು ಕೊನ್ನ ಪ್ರಸಾದಗು ಲೋಪ ಬರಂದಿಲೆಕ್ಕ ಅನುಗ್ರಹಣ ಮತ್ತು ಕೊರ್ಲೆ ಪಂಡ ದೇವರ ಪ್ರಾರ್ಥನಪ್ಪ 10 ಜನ ಸೇರಿದು ಮತ್ತಿನ ಸೇವೆ ಅಪ್ಪ ಈ ಸ್ಥಳದ್ದು 10 ಜನ ಸದಾಕಾಲ ಇನ್ನ ಸೇವೆನ ಮಲ್ಪನಂಚಿನ ಸಂಸಾರಪ್ಪ ಸದಾಕಾಲ ಸೇವೆನ ಮಲ್ಪನಂಚಿನ ಸಂಸಾರಗೂ ಪೂರ್ಣ
ಅನುಗ್ರಹ ಪ್ರಾಪ್ತಿ ಮತ್ತು ಕೊರದು ಅಪ್ಪ ಸದಾಕಾಲ ಸಂಸಾರವನ್ನು ಬೆರೆಸಾಯನ ಕೊಟ್ಟು ರಕ್ಷಣೆ ಮತ್ತು ಕೊಡಪ್ಪ ಮಾತಾಡ್ತಿದ್ರ ಕ್ಷೇತ್ರದ ಪ್ರಧಾನ ಅರ್ಚಕರು ಮನೋಹರ್ ಭಟ್, ಗೌರವ ಅಧ್ಯಕ್ಷರು ಸಂತೋಷ್ ಕುಮಾರ್ ರೈ ಬೋಳಿಯಾರ್, ಅಧ್ಯಕ್ಷರು ಉಮೇಶ್ ಶೆಟ್ಟಿ ಪೊಯ್ಯೆ, ಪ್ರಧಾನ ಕಾರ್ಯದರ್ಶಿ ಸೀತಾರಾಮ್ ಶೆಟ್ಟಿ ದೆದ್ದು, ಕೋಶಾಧಿಕಾರಿ ದೇವದಾಸ್ ಸುವರ್ಣ, ಬೊಕ್ಕ ಸರ್ವ ಸದಸ್ಯರು, ಮಾಜಿ ಶ್ರೀ ಮಹಾಮಾಯಿ ಸೇವಾ ಸಮಿತಿ, ಮಾಜಿ ಶ್ರೀ ಮಹಾಮಾಯಿ ಮಹಿಳಾ ಸೇವಾ ಸಮಿತಿ ಅಂಚನೆ ಆಮ್ಮೆಂಬಡ ಮಾಗಣದ 10 ಸಂಸ್ಥೆರು ಕಾರ್ಯಕ್ರಮದ ಮುತಾಲಿಕೆಳಿದ್ದೇರು. ಕ್ಷೇತ್ರ ನಡುಪುನ ಚಂಡಿಕಾಯಾಗದ ಬಗೆಟ್ ಗೌರವ ಅಧ್ಯಕ್ಷರು ಸಂತೋಷ್ ಕುಮಾರ್ ರೈ ಬೋಳಿಯಾರ್ ವಿವರ ಕೊರಿಯರು. ಮಾಗನದ ದೇವರಾಯನಂಚಿನ ಸೋಮನಾಥ ದೇವರನ ಚರಣ ಪಾದ ಕಮಲಾರವೆಂದು ಗಡ್ಡ ಬೋರೊಂದು ಅಮ್ಮೆಂಬಲ ಮಾಗನದ ಬೋಲಿಯಾರ್ದ ಮಜಿ ಮಹಮ್ಮಯ್ಯ ಅಪ್ಪನ ಕಾರ್ಣಿಕ ಗೊತ್ತಿಜ್ಜನ ಕ್ಲಿಯರಿಗೆ ಇಜ್ಜಿ ಇನಿ 18ನೇ ವರ್ಷದ ವಾರ್ಷಿಕ ಎಂಗ್ಲನ ಬ್ರಹ್ಮಕಲಸದ ದಿನ ಐತ 18ನೇ ವರ್ಷದ ಚಂಡಿಕಾ ಯಾಗ ಇನಿ ಕಾಂಡೆ ನಮ್ಮ ಕುರ್ನಾಡ್ದ ತಂತಿರ್ದಾರನ ಮುಖೇತ ನಮ್ಮ ಕ್ಷೇತ್ರದ ನಮ್ಮ ಈ ಸಾನ್ನಿಧ್ಯದ ಮಜಿ ಮಹಮ್ಮಯ್ಯ ಅಪ್ಪನ ದೇವಸ್ಥಾನದ ಪ್ರಧಾನ ಅರ್ಚಕರ್ಲ ಆಡಳಿತದಾರಲ್ಲ ಆಯ್ನಂಚಿನ ಒಂದು ಪೂಜ್ಯ ಮನೋಹರ ಭಟ್ರನ ನೇತೃತ್ವ ಇಡೀ ಸೇವಾ ಸಮಿತಿದ ಅಧ್ಯಕ್ಷರು ಸೇವಾ ಸಮಿತಿದ ಮಾತ ಪದಾಧಿಕಾರಿಗಳು ಮಹಿಳಾ ಸಮಿತಿದಕ್ಲೇನ ಅಂಚನೆ ಊರ್ದಕ್ಲೇನ 4 ಗ್ರಾಮದಕ್ಲು ಐತ ಒಟ್ಟಿಗೆ ಪರವೂರ್ದ ಬಂದುಲ್ಲ ಮಾತೆಲ್ಲ ಒಟ್ಟಾದು ಒಂಜಪ್ಪೆ ಜೋಕ್ಲೆಲೆಕ್ಕನೆ ವಿಶೇಷವಾದ ಜಾತಿ ಮತ ಭೇದಜ್ಜಂದೆ ಶ್ರೀಮಂತ ಬಡತನ ಅಂತರಜ್ಜಂದೆ ಮಜಿ ಮಹಾಮಾಯಪ್ಪನ ಭಕ್ತರು ಪನ್ಪುನ ಲೆಕ್ಕಾಚಾರಡು ಭಾರೀ ಶೋಕಡು ಭಾರೀ ಪೊರ್ಲುಡು ಸಾವಿರ ಭಕ್ತರು ಬರ್ತದೆ ಒವ್ವೇ ಒಂಜಿ ಗೊಂದಲ ರಹಿತವಾದ ಈತಿ ಹಾಕಿದಾಗಲೇ ಒಂಜಿ ಚೂರ್ಲ ದಾಸಮಿದಾತಲ ಬೇನ ಆವಂದಿಲಕ್ಕಂತನ ಒಂಜಿ ಕಾರ್ಯಕ್ರಮ ಮಜಿ ಮಹಾಮಾಯಪ್ಪನ ಸಾನ್ನಿಧ್ಯಡು ನಿತ್ಯ ನಿರಂತರವಾದ ನಡತೊಂದುಂಡು. ಈ ಸಾನ್ನಿಧ್ಯದ ವಿಶೇಷತೆ ಎಂಚಿನ ಪಂಡಂದನ್ನ 325 ದಿನಲ 3 ಅನ್ನದಾನ ನಡಪುಂಡು. ಮಧ್ಯಾಹ್ನದ ಪೊರ್ತುಡು ಒಲ್ತು ಏತು ದೂರೊಡ್ದು ಬತ್ತೆರ್ನಲ್ಲ ಏತು ಜನ ಬತ್ತೆರ್ನಲ್ಲ ಅಪ್ಪನ ಆ ಅನ್ನ ಪ್ರಸಾದ ಸ್ವೀಕಾರ ಮಂತ್ ಪೋಣನ್ನ ಅನ್ನಗ ಆಕ್ಲೆನ ನಿಜವಾದ ಆಕ್ಲೆನ ಮನಸ್ಸು ಆ ವಿಶಾಲವಾದ ಮನಸ್ಸು ಪುಲಕಿತವಾದ ಅಪ್ಪನ ಸಾನ್ನಿಧ್ಯೋಡು ಎಂಗ್ಲಿ ಎಂಜಿನಾಲ ಕೊರೋಡು ಒಂದು ಆಕ್ಲೆನ ಮನಸ್ಸಿರಾಪು 18 ವರ್ಷದ ದುಂಬು 18 ವರ್ಷದಲ್ಲ 4 ವರ್ಷದ ದುಂಬು ಮೂಲ ಅಷ್ಟಮಂಗಲ ಪ್ರಶ್ನೆ ತೀಯದು ಮಜಿ ಮಹಮ್ಮಯ್ಯಪ್ಪನ ಸಾನ್ನಿಧ್ಯನು ಬೆಳಗಾವಡು ಅವು ಜೀರ್ಣೋದ್ಧಾರ ಆವಡು ಪನ್ಪುನ ಲೆಕ್ಕಡು ನಮ್ಮ ಆ ಅಷ್ಟಮಂಗಲ ಬೈದನಂಚಿನ ನಮ್ಮ ದೈವಜ್ಞರು ಅರ್ನ ಆ ಮುತ್ತು ರತ್ನದಂಚಿನ ಅಪಗ ಪಾತೆರಂಚ ಇತ್ತಿಂದ ಬಣ್ಣದ ಈ ದೇವಸ್ಥಾನ ಭಾರಿ ಬೆಳಗುಂಡು ನಿಕ್ಲೆ ಆರ್ಥಿಕವಾದಲ ದಾಳ ತೊಂದರೆ ರಜ್ಜಿ ನೆಕ್ ಭಾರಿ ಮಲ್ಲ ಉಂಬೋಲಿ ಇಜ್ಜಿಂದಾನಲ್ಲ ಭಕ್ತರ್ನ ಪ್ರೀತಿದ ಕಾಣಿಕೆನೆ ಅವು ಭಾರಿ ಮಲ್ಲ ಅಂದು ಇನಿ ನಿತ್ಯ ನಿರಂತರವಾದ ಅವು ಸಮಯ ಪಂಡ 1 ಮಿನಿಟ್ ಹೆಚ್ಚು ಕಡಿಮೆ ಆಯರಜ್ಜಿ ಮುಲ್ತ ಪೂಜೆ ಕಾಂಡದ ಪೂಜೆ ಮಧ್ಯಾಹ್ನದ ಪೂಜೆ ರಾತ್ರಿ ಪೂಜೆ ಇನಿ ಕಾಂಡೆ ಇಡೀ ತಂತ್ರಿ ವರಿಯರು ಬರ್ತದೆ ಭಾರಿ ಶೋಕರು ಮಾತೆರನ್ನೆತ್ತದು ಪ್ರಥಮವಾದ ಮೂಲ ಪ್ರಾರ್ಥನೆ ಆಯ್ಬೊಕ್ಕ ಸಾವಿರ ಭಕ್ತರು ಬರ್ತದೆ ಇನಿ ಮಧ್ಯಾಹ್ನದ ಅನ್ನ ಪ್ರಸಾದ ಸ್ವೀಕಾರ ಮನ್ಪೇರು 5 ಬೊಕ್ಕ ವೀರಕೇಸರಿ ಪನ್ಪುನ ಮುಲ್ತ ನೆಕ್ಕೆ ಸಂಬಂಧಪಟ್ಟನ ಮುಲ್ತನೇ ಜವನೇರು ಒಟ್ಟಾದ ಒಂಜಿ ಎಡ್ಡೆ ಸಂಘನು ಕಟ್ಟದು ಅಕಲ್ಲ ನಿರಂತರವಾದ ಪ್ರತಿ ವರ್ಷಲ ಈ ಚಂಡಿಕಾ ಯಾಗದ ದಿನ ರಾತ್ರಿ ಬೇತೆ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಕೊರ್ಪೇರು ಹಿನಿಲ ಗೆಜ್ಜೆಗಿರಿತ ಪವಿತ್ರವಾದ ಕ್ಷೇತ್ರದ ಯಕ್ಷಗಾನದಾಗಲು ಭಾರಿ ಶೋಕದ ಒಂದು ಯಕ್ಷಗಾನ ಮೇಲ ಗೆಜ್ಜೆಗಿರಿತ ಮೇಲದ ನೆಟ್ಟು ಇನಿ ಆಟ ನಡಪೇರುಂಡು ಐಕ್ಲ 1000 ಕಟ್ಲೆ ಜನ ಬರಿಯರುಂಡು 1000 ಕಟ್ಲೆ ಜನಕ್ಕಳಿಗೆ ಅನ್ನಪ್ರಸಾದ ಆಯರುಂಡು ವಿಶೇಷದ ಎಂಜಿನ ಬಣ್ಣನ ಮೂಲು ಏರೇನಲ್ಲ ಬೇತೆ ಸಮಿತಿ ಮನ್ಪೆರಜ್ಜಿ ಏತು ಭಕ್ತರು ಬತ್ತಂದನಲ್ಲ ಐನು ಭಾರಿ ಶೋಕಡು ಒಂಜಪ್ಪೆ ಜೋಕ್ಲೆಕ್ಕ ನಿರ್ವಹಣೆ ಮಂತದೆ 3 ಗಂಟೆ ಆದ ಅನ್ನಗ ಇಡೀ ಲೆಕ್ಕಾಚಾರ ಈತ್ತ ಮಲ್ಲ ಕಾರ್ಯಕ್ರಮದ ಲೆಕ್ಕಾಚಾರ ಚುಕ್ತ ಮಂತದೆ ಮಾತೆರ್ಲ ಪೋಪುನಂಚಿನ ಲೆಕ್ಕಾಚಾರ
ವಿಶೇಷ ಅಪ್ಪನ ಸಾನ್ನಿಧ್ಯದ ವಿಶೇಷತೆ ಎಂಜಿನ ಬಂಡಂದ ಏರಾಂಡಲ ಪ್ರಾಯಗು ಬತ್ತನ ಜೋಕ್ಲಿಗೆ ಮದಿಮೆ ಆಪನ ಲೇಟ ಅನ್ನಂದಾಂಡ ಇಜಿಂದ ಪೊದು ಬತ್ತದ ಗಡಿ ಗಡಿ ತತ್ತೊಂದಿತ್ತಂದಾಂಡ ಇದನ್ನ ಅಪ್ಪೆ ಅಮ್ಮಗೆ ಆ ಪೊಣ್ಣಗೆ ಮದಿಮೆ ಆ ಮಗಳಿಗೆ ಮಂತದಿಚಿ ಆ ಪೊಣ್ಣ ಮದಿಮೆ ಆತಿಜಿ ಪನ್ಪನ ಚಿಂತೆ ಅಪ್ಪೆ ನಾಡೆ ಬತ್ತದು ಸಾಷ್ಟಾಂಗ ಅಡ್ಡ ಬೋರ್ದು ಮನಪೂರ್ವಕವಾದ ಪ್ರಾರ್ಥನೆ ಮಂತಂದಾಂಡ ಭಟ್ರು ಒಂಜಿ ಪ್ರಸಾದ ಕೊರಂದಾಂಡ ಇಡೇ ಬತ್ತದ ಪ್ರಾರ್ಥನೆ ಏರು ಮಾತ ಮಲ್ತಿದ್ದಾರೆ ಅಕ್ಲೆ ನೂದಕ್ಕೆ ನೂದ ಫಲ ತೆಗೆದಂಡ ಮೇಲ್ಡು ಬೂರ್ಣಿ ಪನ್ಪೇರು ಮೇಲ್ಡು ಬೂರ್ಣಿ ಪಂಡಂದಾಂಡ ದುಂಬು ಮರ್ದಿಜ್ಜಂಡು ಆಂಡ ಆ ಕಾಲಘಟ್ಟೋಡು ಇತಿಹಾಸಡು ಮೂಲ ಎಂಜನ ಮಂಡ ಮಜಿ ಅಪ್ಪೆ ನಾಡೆ ಬರ್ತದೆ ಏರ್ನ ಏರಿಗೆ ಮೇಲ್ಡು ಬೂರ್ದನ ಜೋಕ್ಲಿಗೆ ಅಕ್ಲೆ ಕೇವಲ ಮುಲ್ತ ತೀರ್ಥ ಒಂಜಿ ಸೇರ ಹರಿಲ ಒಂಜೇ ಕಾಲು ರೂಪಾಯಿಲ ಒಂಜಿ ತಾರಾಯಿಲ ಬಲಿವಾಡ ಕೊರ್ದು ಆ ಅಪ್ಪೆನ ಪ್ರಸಾದನು ಮಂತಂದ ಮೋನೆಡು ಆಡು ಮೇಯ್ಟಾಡು ಒಂಜಿ ಕಲೆ ಒರಿಯಂದು ದಾದಂಡ ನುವೆ ಪ್ರಸಾದ ನುವೆ ಮರ್ದು ಪಂಡ ಲೆಕ್ಕಾಚಾರ ದುಂಬು ಕೃಷಿಯೇ ಪುನಃ ಪೊರ್ತರು ಏರ್ನ ಕಂಡೋಗು ನೇಜಿಗೆ ಪುರಿ ಬೂರಿಂದಾನಲ್ಲ ಇತ್ತದ ಲೆಕ್ಕ ಬೆತೆ ಬೆತೆ ಮರ್ದು ಬುಡ್ಪುನಿ ಕೆಮಿಕಲ್ ಬುಡ್ಪುನ ಲೆಕ್ಕಾಚಾರಜ್ಜಿ ಮುಲ್ತ ಪ್ರಸಾದನ ಕೊಡೋದು ಆ ಕಂಡೋಗು ಪಾಡಂದಾಂಡ ನೇಜಿದ ಪುರಿ ಮಾತ ಪೋಪುನಿ ಏರೆಗಾನಲ ಸೌಕೆಜ್ಜಿ ಇಜ್ಜಿ ನನ್ನ ಇಲ್ಲು ಕಟ್ಟುಂಡು ಮದಿಮೆ ಹಾಪುಂಡು ಬೆತೆ ಬೆತೆ ಕಾರ್ಯಕ್ರಮ ಅಪ್ಪೆನಾಡೆ ಬತ್ತದು ಸಾಷ್ಟಾಂಗ ಅಡ್ಡ ಬೂರ್ದು ಪ್ರಾರ್ಥನೆ ಮಂತ ಪ್ರಸಾದ ಕೊಡೋದಂದಲ್ಲ ಭಾರಿ ಶೋಕದ ಒಂಜಿ ಕಾರ್ಯಕ್ರಮ ಆಯ್ಕದಾಲ ಒಂಜಿ ವಿಘ್ನ ಬರಂದೆ ಪರ ಊರಿಗೆ ಪೋಪುನ ಜವನಿಯರ್ಲ ಸಾಷ್ಟಾಂಗ ಬತ್ತ ಅಡ್ಡ ಬೂರ್ದು ಅಪ್ಪೆ ಎಂಗ್ಲ ಪರ ಊರಿಗೆ ಪೋಪ ಎಂಗ್ಲೆ ಎಡ್ಡಾದ ಬತ್ತದು ಇರ್ನ ಒಂಜಿ ಸೇವೆ ಮನ್ಪುನ ಭಾಗ್ಯ ಕೊರಲೆ ಪಂಡದಂಡ ಅಪ್ಪೆ ನೆರವಿಘ್ನವಾದ ಈ ಪೋದು ಬಲ್ಲ ಮಗ ನಿನ್ನ ಅಳ್ತ ಪ್ರತಿಯೊಂಜಿಲ ಯಶಸ್ವಿ ಆವಡು ಪಂಡದ ಭಟ್ರು ಪ್ರಸಾದ ಕೊರಿಯರ್ನಂಡ ಆ ವಿಶೇಷ ಆಯ್ತು ಒಟ್ಟಿಗೆ ಎಂಚಿನ ಕಾರ್ಯಕ್ರಮ ಆಡು ಊರು ಹೂವೇ ಕಾರ್ಯಕ್ರಮ ಆಡು ಅಪ್ಪೆನಾಡೆ ಬತ್ತದು ಒಂಜಿ ಬಲಿವಾಡು ಕೊರ್ಪುನಂಚಿನ ಕಾರ್ಯಕ್ರಮ ಉಂಡು ಆ ಬಲಿವಾಡು ಕೊಡಂದನ್ನ ಮಾತ ದುಂಬು ಮೂಲು ಗೋಂದೋಳು ಒಂದಿತ್ತಂಡು ಮಾರಿ ಗಿಡಪಣಿಂದಿತ್ತಂಡು ಆ ಗೋಂದೋಳದ ಬತ್ತನಲ್ಲ ಇನಿಲ್ಲ ವರ್ಷಡು ನಾಲೈನ ಕಾರ್ಯಕ್ರಮ ಮಲಮಲ್ಲ ಕಾರ್ಯಕ್ರಮ ಆಪುಂಡು ಬೊಕ್ಕೊಂಜಿ ಕಾರ್ಯಕ್ರಮ ದಾದ ಪಂಡಂದ ವಿಶೇಷವಾದ ನಮ್ಮ ವರಮಹಾಲಕ್ಷ್ಮಿ ಪೂಜೆ ಆನಿಲ 2,000 ಜನ ಮೂಲ ಅನ್ನಪ್ರಸಾದ ಸ್ವೀಕಾರ ಮನ್ಪೇರು ಪೂಜೆ ಆಪುಂಡು ಒರಂಬ ದಿನದ ನವರಾತ್ರಿದ ಪೂಜೆ ಒರಂಬ ದಿನಲ ಸಾವಿರ ಭಕ್ತರು ನಿರಂತರವಾದ ಮೂಲು ಪೂಜೆ ಕೊರೊಂದುಲ್ಲ ಮೂಲು ಇಡೀ ಒರಂಬ ದಿನ ಭಾರಿ ಗೌಜಿದ ಕಾರ್ಯಕ್ರಮ ಐತ ಒಟ್ಟಿಗೆ ಅಪ್ಪೆನ ಗೋಂದೋಲು ಮಾರಿ ಅಂದ ಲೆಕ್ಕನೆ ಮೂಲು ಹೋಲಿಲ ಭಾರಿ ಒಂಜಿ ಕಾರ್ಣಿಕದ ಆ ಪೂಜೆ ಆ ಹೋಲಿದ ಸಮಯಡ್ಲ ಭಾರಿ ಶೋಕಡು ಹೋಲಿ ಜಪ್ಪುನಿ ಐನ ಲಾಸ್ಟ್ದ ಕಾರ್ಯಕ್ರಮಗಳು ನಿರಂತರವಾದ ನಡಪುಂಡು ಏರ್ಲ ಎಂಕ್ಲು ಊರ್ದಕ್ಲು ಏರ್ಲ ಕಣಕಟ್ಟದಿಜ್ಜಂಡು ಈ ಅಪ್ಪೆನ ಸಾನ್ನಿಧ್ಯ ಈ ಮಜಿಮಾಮ ದೇವಸ್ಥಾನ ಈತು ಮಲ್ಲ ಈತು ಪೊರ್ಲುದ ಈತು ಶೋಕದ ಸಾವಿರ ಭಕ್ತರು ಬರ್ತದೆ ಈ ರೀತಿ ಆ ಒಂದು ಆಂಡ ಅಪ್ಪೆನ ಲೀಲೆನೆ ಬೇತೆ ಎಂಗ್ಳು ಕೈಪಾಡಿನ ಪೊರ್ತುರ್ದು ಇನಿ ಮುಟ್ಟಲ್ಲ ನಿರಂತರವಾದ ಒಂಜೊಂಜೆ ಕಾರ್ಯಕ್ರಮ ಮನ್ಪ ಕರಿನ ಚಂಡಿಕಾಯಾಗದ ನೀ ಕಾಂಡ ಎಂಗ್ಳು ಮಾತೆಲ್ಲ ಭಟ್ರು ಆಯ್ತು ಒಟ್ಟಿಗೆ ತಂತ್ರಿದಾರ ಆಯ್ತು ಒಟ್ಟಿಗೆ ಇಡೀ ಸೇವಾ ಸಮಿತಿದ ಮಾತ ಪದಾಧಿಕಾರಿಗಳು ಒಟ್ಟು ಕೂಡ್ದು ಪ್ರಾರ್ಥನೆ ಮಂತ ಅಪ್ಪೆ ಜಾಗದ ಸಮಸ್ಯೆ ಉಂಡು ಮೂಲೊಂಜಿ ಜಾಗ ಎಂಗ್ಳಿದೆ ಎಪ್ಪುನಂಚಿನ ನಿರ್ಧಾರ ಬೈದ ಈ ಆಶೀರ್ವಾದ ಮನ್ಪೊಡೊಂದು ಆಂಡ ಬೇತನೇ ಒಂಜಿ ಸಮುದಾಯದ ಬೇತನೇ ಮತದ ಒಂಜಿ ಅಕ್ಲ ಬತ್ತದು ಅಪ್ಪೆನಾಡೆ ಬಂಡೇರು ಎಂಕ್ಲು ಜಾಗೆ ಇರೇ ದೇವಸ್ಥಾನ ಬುಡ್ದು ಕೊರ್ಪ ಈತ ಕಾಸು ಕೊರ್ಲಿಂದ ಆಂಡ ಕಾಸುಗಳ ಭಾರಿ ಶೋಕರು ಕೊರ್ಪುನಂಚಿನ ಆ ಯೋಗನು ಎತ್ತದು ಕೊಡ್ತಾರೆ ನಮ್ಮ ದೇವಸ್ಥಾನದ ಪುದಡ್ಡ ಆ ಜಾಗೆಲ್ಲ ಆತಂಡು ಅವೇ ಪೊರ್ತರು ಪಿರೋಂಜಿ ಎಂಗ್ಲು ಒಂದು ನಿರಂತರವಾದ ಏಪಲ ಸಾವಿರ ಸ್ಕ್ವೇರ್ ಫೀಟ್ ಸಾಮ್ಯಾನ ಪಾಡ್ನಂಚಿನ ಅವಶ್ಯಕತೆ ಉಂಡು ಎದುರು ಆತೆ ಮಲ್ಲ ಆ ಮೇಲ್ಚಾವಣಿ ಮಲ್ಪೊಡು ಪಂಡದು ಎಂಗ್ಲು ಮಾತ ನುಮಂದು ಆಂಡ ಆರ್ಥಿಕವಾದ ಕೆಲವೊಂಜಿ ಸಮಸ್ಯೆ ಬಂದಾಗ ಭಟ್ರೆಲ್ಲ ನಮ್ಮಲ್ಲ ಒಟ್ಟಿಗೆ ಕುಳಿದು ಒಂಜಿ ನಿರ್ಧಾರ ಬತ್ತ ಆ ನಿರ್ಧಾರಡು ಇನಿ ಮೇಲ್ಚಾವಣಿಲ ಕರಿಸತ್ಯ ಆತಂಡು ಐನ್ಲ ಇನಿ ಭಾರಿ ಶೋಕರು ಉದ್ಘಾಟನೆ ಮನ್ಪೊಡ್ದು ಲೆಕ್ಕಾಚಾರ ಇರ್ತೀನಿ ಆಂಡ ನಾನಾತ್ ಬೇಲ ಇಟ್ಟು ಬಾಕಿ ಇತ್ತು ಹೇಳ್ತಾವ್ರು ಅವು ಕಂಪ್ಲೀಟ್ ಆಯ್ಬಕ್ಕ ಭಾರಿ ಶೋಕರು ಮಾತೆರ್ನ ಲೆತ್ತದು ಒಟ್ಟಾದು ಒಂಜಾದು ಪೊರ್ಲುಡು ಐನೆ ಉದ್ಘಾಟನೆ ಮನ್ಪೊಡು ಬಣ್ಣ ಲೆಕ್ಕಾಚಾರ ಇರ್ತೀನಿ ಇನ್ನು ಏರು ಮಾತ ಸಹಕಾರ ಮಂತಾರೆ ಅಕ್ಲೆಗೆ ಸ್ಪೆಷಲ್ ಆದ ಅಪ್ಪೆನ ಪ್ರಸಾದನು ಅಕ್ಲೆಗೆ ಕೊಡ್ತಾನೆ ಅಂಚಾದ ಮೂಲು ಬತ್ತದ ಏರು ಅಪ್ಪೆನ ಸಾನ್ನಿಧ್ಯದ ಎದ್ದರು ಕೈ ಮುಗಿಯರ ಅಕ್ಲೆನ ಕಷ್ಟ ಕಾರ್ಪಣ್ಯ ಪೂರ ದೂರ ಆದ ಅಕ್ಲೆಗೆ ಸುಖ ಶಾಂತಿ ನೆಮ್ಮದಿ ಸಮೃದ್ಧಿ ಆರೋಗ್ಯದೊಟ್ಟಿಗೆ ನಿರಂತರವಾದ ಸಾವಿರ ಈ ಕುಗ್ರಾಮದಂಚಿನ ಜಾಗೆಗಳ ಇನ್ನು ವ್ಯವಸ್ಥೆ ಆತಂದ್ರೆ ಆ ಈ ಜಾಗೆಗಳ ಈತ್ ಭಕ್ತಿರು ಬರ್ಪುಂದಂಡ ನಮ್ಮ ಮಾತ ಏರ್ನಲ್ಲ ಪ್ರಯತ್ನ ಆತು ಉಲ ಇತ್ತಿನಂಚಿನ ಅಪ್ಪೆ ಮಜಿ ಮಹಮ್ಮಯ್ಯನ ಆ ಕಾರ್ಣಿಕ ವಿಶೇಷ ಇಂಜಿನ ಮಂಡ ಅರ್ನ ಪ್ರಸಾದ ಕುಂಕುಮ ಮಾತ ಇತ್ತಂದಲ್ಲ ಮಜಿ ಬಂದಂಡ ನಮ್ಮ ದಿಕ್ಕೆಲ್ದ ಮಜಿಯೇ ಆ ಅಪ್ಪೆನ ಪ್ರಸಾದ ಅಂಚನೆ ಮಜಿ ಮಹಾಮಾಯಿ ಪನ್ಪುನ ಕಾರ್ಣಿಕದ ಪುದರ್ ಬೈದನೆ ಇನಿ ನಾಲು ಸುತ್ತಲ ಇಡೀ ಊರ್ದಾಕ್ಲು ಮಧ್ಯಾಹ್ನ ಏರ್ಲ ಒಣಸ ಅಡಿಗೆ ಬನ್ಪುಜೇರು ಮಾತೆಲ್ಲ ಬರ್ತದೆ ಅಪ್ಪೆನ ಅದನ್ನು ಅನ್ನ ಪ್ರಸಾದನ ಸ್ವೀಕಾರ ಮನ್ಪೇರು ಒಂದು ವಿಶೇಷತೆ ಮೂಲ ಒಂದು ವಿಷಯ ನೆಕ್ಕದಾಲ ಉಂಬೊಲಿ ಯಾವು ಒಂದು ಬೇತೆ ಇನ್ಕಮ್ ದಾಲಜ್ಜಿ ಭಕ್ತರ್ನೇ ಒಂದು ಬಾಕಿದ ದೇವಸ್ಥಾನಕ್ಕೂ ಸರಕಾರರು ಬರ್ಪುನೊಂದು ಬೇತೆ ನೆಟ್ಟು ಬರ್ಪುಂಡು ದಾಲಜ್ಜಿ ಒಂದು ಮಾತ ಪಾಪದ ಭಕ್ತರ್ನೇ ಮುಂದಾಲತ್ತೋರು ಅಪ್ಪೆನಕ್ಲು ಒಟ್ಟಾದು ಒಂಜಾದು ಜವನೇರು ಒಂಜಾದು ಒಟ್ಟಾದು ಅಕ್ಲಿನ ಲೆಪ್ಪೆರೆ ಪತ್ಯರೆ ಏರೇನು ಲೆಜ್ಜಿ ನಿಕ್ಲು ಬತ್ತ ಆ ಬೇಲೆ ಮನ್ಪಲೆ ಅಕ್ಲು ಬತ್ತ ಈ ಬೇಲೆ ಮಾತೆಲ್ಲ ಮನಪೂರ್ವಕವಾದ ಅಪ್ಪೆನೇ ಅಕ್ಲೆ ಪ್ರೇರಣೆ ಕೊಡ್ದು ಈ ಬೇಲೆ ಹಾಪುನು ಆಯ್ಕೆ ವಿಶೇಷವಾದ ಬೈದಿನ ಅಕ್ಲೆ ಮಾತೆರೆಗ್ಲ
ಆ ಕೃತಜ್ಞತೆ ಮಂಡ ಅಂತರಾಲೋಡು ಆ ವಿಶಾಲ ವಾಯನ ಆಕ್ಲೆ ಮನಸ್ಸು ಬರ್ಪೆರತ್ತ ಆಕ್ಲಿಗೆ ಅಪ್ಪೆ ದೇವರು ಎಡ್ಡ ಮನ್ಪಾಡು ಪಣ್ಣೊಂದು ಪಾತೆರ ಅವಕಾಶ ಕೊಡ್ತಾನೆ ಪೂರೆರೆಗಳನ್ನ ಉಡಲ್ ದಿಂಜನ ಸೊಲ್ ಮೇಲೆ ಸಂದದು ಎನ್ನ ಪಾತೆರ